ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನ್ ಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೇನು ಒಂದು ಇಡೀ ಓ ವಾರ ಗೊತ್ತುಂಡೆ ಕಡೊಂಜಿ ಅನ್ ವಿಡಿಯೋ ಎಂಡ್ ಮಂತಿನ ಇನಿ ಅಂಗಾರೆ ಎರಾ ಬತ್ತಿಲೆ ಕಾಂಡ್ ಅಂಚ ಒಂಜಿ ಕಮೆಂಟ್ ಬತ್ತಿತ್ತಲೆ ಅಪ್ಸರಗ್ ಮುರಣಿ ಡ್ರೆಸ್ ತೆತೊಂಡ್ರೆ ಬತ್ತಿತ್ತ ಅಂಡ ದೆತ್ತು ಪಾಡುಜೆರಂದು ಪೂರ ಡ್ರೆಸ್ಲೇನು ಸೊ ಐನ್ ಪೋದಿಕೇನು ಕಾಕಲ್ಡಾನೆ ದಾಯಿ ದೆತ್ತು ಪಾಡ್ಚರಂದು ಅಂಚೆ ನಿಕಲ್ ಬತ್ತುಂಡ ಪಲ್ಲೆ ವಿಡಿಯೋ ತೂದು ಬತ್ತಿನಿಂದು ಅಪ್ಪಗ ತೋಜಾವೇರು ಬೊಕ್ಕ ಡಿಸ್ಕೌಂಟ್ಲ ಚೂರು ಮನ್ಪೇರು ಪಂಡ ಸೊ ತೂಕ ಏನೇ ಪೋದಿತ್ತೆ ಕೇನುಗ ದಾದಾ ಪನ್ಪೇರು ತೂಕ ಐತೆ ಮಧ್ಯಾಹ್ನ ಇಂಕಲ್ ನಸಾಂಡು ನಸ ಅದಕ್ಕೂ ಓಂದ ನಿಕಲ್ನ ಕಂಪ್ಲೇಂಟ್ ಬೈದು ದಾದಾ ಅಂತ ನೀರು ನಾನೇ ಆನ್ಸರ್ ಪಲ್ಲೆ ಕಮೆಂಟ್ ಎರೆ ಕೂಲಿ ಬೇನೆ ಇರೆಗ ಅರೆ ಕೂಲಿ ಬೇನೆಗೆ ಓ ಕೂಲಿ ಅಂಚ ಎಂಕಿತ್ತೆ ಕೊಂಚ ಕಮೆಂಟ್ ಆನ್ಸರ್ ಬೋಡತ ಪೂರ ಹೋಯ್ತು ಮಾಡ್ದಾರ ಅವು ಕೆಲವರ ಎಂಚಾಪುಂಡ್ ಪಂಡ ದೆತ್ತೊಂಡ್ರೆ ಪಂಡ ಎದುರು ಪಿರ ತುಪ್ಪೇರತ್ತೆ ಕೆಲವರು ದೆತ್ತೊಂಡ್ರೆ ಅಪ್ಪಗ ದೆತ್ತು ಪಾಡ್ರೆ ಎಲ್ಲ ನಂಕೊಂತಾರ ಅಂಚತ್ತು ವಿಷಯ ಪಂಡ ಮೈಕೋಂಡು ಫಸ್ಟ್ ಪೂರ ಕಸ್ಟಮರ್ ಬತ್ ನಕಲ್ ದೆತ್ತೊಂಡ್ ಬೇರು ಪನರ ಆಪುಜಿ ಅದಕ್ಕ ಕೆಲವರು ಬತ್ ತೂದು ಒಯ್ತು ಪಾಡ್ರೆಲ್ಲ ಬರ್ಪೇರು ತೂದು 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 ಲಾಸ್ಟ್ ಗೆ ನಾನು ಅಮ್ಮಡಕೆಂದು ಬರ್ಪೆ ನಾನು ಎಲ್ಲೇ ಬರ್ಪೆ ಅಂಚಿನಕಲ್ಲ ಬರ್ಪೇರು ಮಾತೆರ್ಲ ದೆತ್ತೊಂಡ ಬರ್ಪನಂತ ಯಾನ್ಲತ್ತೆ ಏರ್ ದೆಪ್ಪೇರಿಂದ ಎಂಗ್ಲೆ ಗೊತ್ತುಂಡತ ಈತ್ ವರ್ಷದಿಂದ ಉಂಡ್ಲತ ಏರ್ ದೆಪ್ಪೇರಿಂದಿತ್ತ ಮಾತ್ರ ಪೂರ ಕಷ್ಟ ಐಟಮ್ ತೊಷ್ಪಾವ ಕಸ್ಟಮರ್ ಇದ್ದು ಅಂಚ ಏರ್ ದೆಪ್ಪುಜೇರಂಚ ಎಂಕಲ್ ತೊಷ್ಪಾನಾಗ ಒಂತ ಅಕ್ಕಲ್ಲ ಇಂಟ್ರೆಸ್ಟ್ ಅದು ತುಯ್ಯರ್ ಎಂಕ್ಲೆಗ್ಲ ಖುಷಿ ಅಪ್ಪ ಒಂದು ಎಂಕಲ್ ತೊಷ್ಪಾನಾಗ ಅಕ್ಕ ಮೊಬೈಲ್ ಒತ್ತುನು ಮೊಬೈಲ್ ಪಾತಿರ್ನು ಅಂಚ ಪೂರ ಮಲ್ತನ ಎಂಕಲ್ಲ ತೊಷ್ಪಾರ ಎಂಕ್ಲೆಗ್ಲ ಮಕ್ಕಳು ಆಪುಡು ಮಕ್ಕಳು ದೆಪ್ಪುಜೇರಡು ಪೊಕ್ಕೊಡೆ ಒಯ್ತು ಪಾಡ ತಕ ಬತ್ತನ ಅಂದ್ ಅಂಚಾಪುಡು ಬೊಕ್ಕ ವ್ಲಾಗ್ ತೂದು ಏರ್ ಬರ್ಪಾರ ಅಕಲ್ ಪಲ್ಲೆ ಅಕ್ಕಡ ಅಣ್ಣಗಲ್ಲ ಆಶ್ಮಿತನ ವಿಡಿಯೋ ತೂದು ಬತ್ತನಿ ಅಪ್ಪಗ ಮಸ್ತ್ ಒಯ್ತು ಪಾಡ್ವೇರ್ ನಿಕ್ಲೆಗ್ ಅತೆ ಅಕ್ಕ ಪೂರ ಎಲ್ಲ ದೆಪ್ಪುಜೇರ್ ಅತೆ ವ್ಲಾಗ್ ತೂದು ಬರ್ತೇನೆ ಬೊಕ್ಕ ಒಯ್ತು ತೂದು ತೂದು ನಾನು ನಾಳೆ ಬರ್ತೇನೆ ಅಮ್ಮ ನಾನು ಕರ್ಕೊಂಡು ಬರ್ತೇನೆ ಅಂಚಿನಕಲ್ಲ ಉಪ್ಪೇರು ಫೋಟೋ ದೆತ್ತದು ಕೂಡ ಎಲ್ಲೇ ಬರ್ಪ ಕಡಪುಡ್ರು ಉಂಡು ಬೊಕ್ಕ ಎನ್ನ ಶಾಪುಡು ಟ್ರಯಲ್ ತೂದು ಫೋಟೋ ದೆಪ್ಪರುಂಡು ಮೂಲು ಟ್ರಯಲ್ ತೂವರೆಜ್ಜಿ ಪತ್ಲೆ ಕೈ ಬಚ್ಚಿ ಮೂಲು ಟ್ರಯಲ್ ತೂವರೆಜ್ಜಿ ಎನ್ನ ಶಾಪುಡು ಎಂಚ ಪಂಡ ಪೂರ ಪತ್ತಂ ಪೋಪೇರು ಕೆಲವರು ಟ್ರಯಲ್ ತೂಪುನು ಫೋಟೋ ದೆಪ್ಪುನು ಬೊಕ್ಕ ಇನ್ಸ್ಟಾಗ ಪೂರ ಪಾರ್ದು ಪೋಸ್ಟ್ ಮನ್ಪೇರು ಅಂಚ ಎಕಡೊಂಜಿ ಕಸ್ಟಮರ್ ಬತ್ತೆರಿಗೆ ಸೀರೆ ತುಯರ್ ಕೋಡ್ ಅನ್ನೆ ಸೆಟ್ ಮಂತ್ ದೀನಿಗೆ ಸಾರಿನೆ ಒಂಜಿ ಈ ತಟ್ಟಿ ದೆತ್ತು ಪಾಡಿ ಪೂರ ಒಯ್ತು ಬಡಿಯೇರು ಬೊಕ್ಕ ಬಂಗುಡು ಒಂಜಿ ಅವೇ ಪೂರೆಲ್ಲ ದೆತ್ತೊಂಡ ಬರ್ಪುಜೇರು ಕೆಲವರು ತೂವರೆಲ್ಲ ಬರ್ಪೆ ಟೈಮ್ ಪಾಸ್ ಮಲ್ಪ ಜಾಸ್ತಿ ಟೈಮ್ ಪಾಸ್ ಮಲ್ಪರೇನ ಬರ್ಪಿನಿ ಸ್ಟೂಡೆಂಟ್ ನಕ್ಕದು ಅಂದ್ ಪೂರ ವಿಷಯ ಇಂದೇ ಸಂತಾನ ಇರ್ನ ಒಂದು ಮೈಕ್ ಇನಿ ಬೈದು ಒಂದು ಓಲಿತ್ತು ನನ್ ಗೊತ್ತಜ್ಜಿ ಇರ್ ಮೈಕ ಕೊರ್ನ ಒಂಜಿ ವಾರ 2 ವಾರ ಇತ್ತುಂಡು ಅಲ್ಲ ಇನಿ ಬತ್ತನ ಅತೇನ ಮೈಕ ಕೊರ್ನೆ ಪತಂ ಬರ್ಪುನು ಈ ಜನ ಫಸ್ಟ್ ಇದಕ್ಕ ಈ ಮೈಕ ಓಲ್ ಕೋಡಿಡುತ್ತನ ಇನಿ ತೋಜೊಂದುಂಡು ಮೈಕ ಅಂಚಲ ಇನಿ ತೋಜೊಂದುಂಡು ಮೈಕ ಚಟ್ನಿ ಟೊಮೆಟೊ ಸಾರು ಬೊಕ್ಕ ಕಡ್ಲೆ ಮನೋಲಿ ಅವೇ
ಪನ್ಯತೆಯನ್ನು ಟೊಮೆಟೊ ಸಾರ್ಲ ಕಡಲೆ ಮಾಡೋದಿಲ್ಲ ಮುಂಜೆ ಎಂಕಲ್ക്ക് ಎಂಚ ಸಂಕಷ್ಟ ಕುಲ್ ಗೊತ್ತೇ ಇಜ್ಜಾಂಡ ಎಕಡವರಿಗೆ ಗೊತ್ತೇ ಅವೃತ್ತ ಕಾಂಡೆ ಮೀದ್ ಕಾಂಡದಾದನ್ನೆಲ್ಲ ಪಲಾರ ತಿಂತು ಒಣಸ್ಮಲ್ಪರೆ ಪಕ್ಕ ಮಧ್ಯಾಹ್ನ ಒಣಸ್ಮಲ್ಪರ ರಾತ್ರೆಲ್ಲ ಸೂರ್ಯ ಅಂತೂದು ಒಣಸ್ಮಲ್ಪರೆಗೆ ರಾತ್ರಿ ಒಂದು ಸೂರ್ಯ ಇರ್ದ ರಾತ್ರಿ ಸೂರ್ಯ ರಾತ್ರಿ ಚಂದ್ರ ಅಂತೂದು ಅವಲ ರಾತ್ರಿ ಚಂದ್ರ ಅಂತೂದು ಒಣಸ್ಮಲ್ಪರೆಗೆ ಮೀದು ಕೂಡ ಚಂದ್ರ ತೋಜಿಜಿಂಡ ಚಂದ್ರನ್ ತೂದೇವು ನೋಡಿಗೆ ಅವಳ ವೈಟ್ ರೈಸ್ ಉನ್ನಾರತ್ತೆ ಇಜ್ಜಿ ಎಂಗ್ಲೇರ್ದಾವ ನಿಂಕ್ಲೆಗ್ ಪತ್ತದ್ಲ ಗೊತ್ತುಜ್ಜಿ ಈತು ವರ್ಷಡ್ ನನ್ನ ಬೊಕ್ಕಲ ಪತ್ತಡ ಬೊಕ್ಕೊಲ್ಲ ಬತ್ತಡ ಫ್ಯೂಚರ್ದ ಎನ್ನುತ್ತಿಲ್ಲ ಜನ ಅಂದಂದು ಮುಂದಾಲೋಚನೆ ಮತ್ತೆ ಎಂಕ್ಲ ಗೊತ್ತುಜಿ ಎಂಕ್ಲೆಗ್ ಕಾಂಡ ಒಂಚೂರು ತಿಂಡಿ ತಿಂದಿಜ್ಜಿನ ಪೂರ ಕುಂಬರ್ನು ಮೇಕೈ ಪೂರ ಕುಂಬರ್ನು ಸಂಕಷ್ಟಿ ಪತ್ತನು ಕೂಡ ಕಾಂಡ ಹರಿಶನ್ನೆ ಮೆರೆಕೇಂಡೇರು ಸಂಕಷ್ಟಿ ಬರ್ತದ ಪ್ರಸಾದ ಪುರೋಡು ಮುಂಡೋಡು ಒಂದು ಸಂಕಷ್ಟಿ ಪತ್ತನ ಜನ ಇಂಚ ಯಾವ ಅಂಚ ಬೊಕ ಫ್ಯೂಚರ್ಡ್ ಗೊತ್ತುಜ್ಜಿ ಪತ್ತರ ಲಾವ್ ಅತ್ತೆ ಇತ್ತೆ ಪತ್ತ ಹಾಯ್ ಏನ್ ಬತ್ತೆ ಇಲ್ಲಡೆ ಬಂದಾಗ ಬರ್ಸ ರಿಕ್ಷಾ ಒಂದು ತಿಕ್ಕಂಡೆ ಬುಡಿಯೇರೆ ನಮಗೆ ಮುತ್ತ ಒಂಚೊಂಜಿ ಮಸ್ತ್ ಇಡ್ಡಂಡು ಬೇಗ ಬರ್ತಿತ್ತೆ ಒಂದು 5:38ಗೆ ಬರ್ತಿತ್ತೆ ಬಸ್ ಜಪ್ಪನಾಗ ನಂಗೆ ರಿಕ್ಷಾ ತಿಕ್ಕಂಡ ಅಂಚ ಬತ್ತೆ ಅಂಚ ಪೋಯಿ ಇನಿ ವರ್ಷ ಇಡೀ ದಿನ ಇತ್ತಿಜ್ಜಿದಲ್ಲ ಒಂತೆ ಬುಡ್ಡು ಮಧ್ಯಾಹ್ನ ಪಕ್ಕ ಇತ್ತನು ಗಮ್ಮತ್ತು ಮಧ್ಯಾಹ್ನ ದುಂಬು ಒಂತೆ ಬೊಲ್ಕೇರಿತ್ತನು ಕಾಂಡ ಇತ್ತನು ಅಂಚೈತೆ ಪೋಯಿ ಟಾಮಿ ದಾನ್ವೆ ತೂಕ ಟಾಮಿನ ಕಟ್ಟದೆರ ಬುಡ್ತೆರ ಗುತ್ತುಜ್ಜಿ ಕಟ್ಟದಿಪ್ಪೋಡು ಅಣ್ಣ ಎತ್ತೆಂಡ ಕಾಂಡೆ ಕಟ್ಟದು ಪೋಪಿದೆ ಪಂಡ ಇಡೀ ದಿನ ಬುಡ್ದಿತ್ತಂಡ ಒಂಚುಲ ಪೋಯಂಡ ಏರ್ಲಲ್ಲ ಎತ್ತಂಡ ಪೋಪೆ ಸೀದ ನರಮಾನಿ ಆಂಡಾಯಗ್ ಅಂಚ ಏರು ಮುದ್ದು ಮನ್ಪೇರು ಅಕ್ಕನೊಟ್ಟು ಸೀದ ಪೋಯಿ ಅಂಚ ತುಕೈತೆ ಪೋದು ತುಕ ఒక నుప్పు గంజి మన్పోడు ఒక మంతి ఇది రప్ప దొడమ నడిపోడు ఏతు రప్ప పండల గంట ఏ లాపుండి ఇని తుక్క ఏతు ಬೇಗ ಆಪುಂಡು పోయి ದಾದಿಗೂ ಬುಲ್ಪುನ ಬತ್ತಿನತ ಬುಡ್ದೆತ್ತಿನ ಏನು ಬುಲ್ಪುನ್ ದಾದಿ దూర పోతును ఈ జోరు మనుకున్నాయి దూర పోతును 5 జనల్ల ಬತ್ತೆರತ್ತ ಕುಡರ್ತಿವತ್ತಲ್ಲಿ ಛೇ ಪಾಪ ತೋಜಂತು ನದದ ಅಂತ ಈಗ ಈ ಜಿಂಡಲ್ಲ ಏನ್ ಬೇಲೆಗಿದೆ ಪೋಪೆದನು ಒಂದು ರಾತ್ರಿ ಇರ್ತದೆ ಆತು ಅತ್ತಂಬೆ ಅತ್ತೋನು ಪಡವಿದ್ದ ಬಂಜಿಡ್ದಾಲೆಜ್ಜ ಮೇನ ಬಂಜಿಡ್ದಾಲೆಜ್ಜ ಇಜ್ಜ ಪಾರ್ತೀರಾ ಕೊಯ್ ಖುಷಿ ಹೊರ ಖುಷಿಟ್ಟು ನಲ್ಪರ ಒಂದು ತಿಂದಾನಾ ಲೊಪ್ಪು ತಿಂದ ಕೊಯ್ ಆ್ಯಕ್ಚುಲಿ ಗಂಜಿಪುರ ಕೋಡೆ ಮಂತಿತ್ತೆ ಕುಕ್ಕಡು ಬೆಚ್ಚನೆ ಉಂಡು ಒಲ್ಲ ಅಣ್ಣ ಇತ್ತೆ ತೋಜೋಡು ಅಂಚದು ಬೆಚ್ಚನೆ ಉಂಡು ಅಂಚ ಮಾಮಿನೊಡೆಯವರ ಪೋದು ಬೊಕ್ಕ ಅಂದರಪ್ಪ ಇದು ಪೋ ಅಂಚ ಮಾಮಿನಡೆಯವರ ಬೇಗ ಪೋದು ಪಕ್ಕ ಪೋಯಿಂದು ಆ್ಯಕ್ಚುಲಿ ಗಂಜಿ ಕೋಡೆದಾನೆ ಉಂಡು ಅಂತೆ ನಾಯಿಗೆ ಪುಚ್ಚೆಗೆ ಪಾಡಿಯೇ ಅನ್ನೆಲ್ಲ ಪಾಡ್ದು ಇಪ್ಪೊಂಡು
ಅಲ್ಲ ಮೂಲಲ್ಲರಿ ಅಂತ ಪುನವಲು ಬಾಕಿನ ದಾಂಡೆ ಅಂತ ಸುನಗ ಮಾಮಿ ಮೂಲಲ್ಲರಿ ಗ್ಯಾನಿ ಅಂತೂ ಇಜ್ಜಿ ಇತ್ತು ಬೇಗ ಬತ್ತಿಪ್ಪ ಇನ್ನೊಂಚೂರು ಬೇಗ ಉಂಡು ಮಾಮಿಡ ಪಾತ್ರೆ ಅಂದು ಪೋಯೇ ಮಾಮಿ ಇಡೆಗೆ ಬತ್ತೇರು ಕ್ಯಾನ್ ಪೇರ್ದ ಕ್ಯಾನ್ ನೆಟೇನೆ ದೀಪು ಮಾರ್ಗದ ಬರೀಟ್ ಅಂಚ ಕ್ಯಾನ್ ಕೊನಾರಂದು ಬತ್ತೇರ ಅಲ್ಪನೆ ಒಂದು ಪಾತೇರಿಯಾ ಇತ್ತೆ ಪೋಪಿನಿ ಇನ್ನು ಎತ್ತು 5 ಗಂಟೆ ಹೋಂದುಲ್ಲ ಯಾನು ಏತೊಂಜಿ ಕೊಂಚ ಏತು ಖುಷಿ ಆಗ್ತದ ಏತು ಬೇಗ ಹೋಂದುಲ್ಲ 1 ಗಂಟೆ ಬೇಗ ಪೋಂದುಲ್ಲ ಇಜಿಂದ ಪೋನಾಗ 7 ಗಂಟೆ ಅಂಚ ಪೂರ ಬೇಗ ಬೇಗ ಇತ್ತೆ ಪೋದು ಒಂಜಿ ಚಾದಿದು ಚಾಯ್ಚಿ ತಲ ಕಸಾಯಿ ಮಿನಿದಿದು ಬರೋಡು ಬೆಚ್ಚ ಚಳಿಕ್ ಬರುಸನತೆ ಅಂಚ ಪೋಯ್ ಬೊಕ್ಕ ತುಕ ದಾದಂದು ಕಜಿಪು ಕಾಂಡ ಚಟ್ನಿ ಮಂದನತೆ ಇತ್ತು ಬಯ್ಯಾಗ ದಾದಂದು ಗೊತ್ತುಜ್ಜಿ ತೂಕ ದೊಡ್ಡಮ್ಮ ದಾದ ಮಂತೊಂದುಲ್ಲೇರು ಬರ್ಸೋಗು ಫುಲ್ಲು ಡೈಲಿ ಇಂಚೆನೆ ತೂತುದು ಬೋರ್ ಹಾಪುಂಡ ಪಲ್ಲೆ ನಾನು ಬೋರ್ ಹಾಪುಂಡಲ್ಲ ಎದ್ದಾದ ಅನ್ಬಿಡಿ 2 ದಿನ ಕೊರಲಾಗ ಮಾಡೋಡಾತೆ ಒಂಜಿ ನಿಕ್ಲೆಗೆ ಗ್ಯಾಪ್ ತಿಕ್ಕಿಲೆ ಕಾಪುಂಡ ಅಂಚ ಇಜಿನ ಬೇತೆ ದಾದ ಮನ್ಪುನವಲ್ಲ ಇಂಕ ದಾದ ಮನ್ಪುನದ್ದೇ ಗೊತ್ತಾಗ್ತಿ ಯಾಕೆ ಅನ್ ದಿನ ಹೋಗಲ್ಲ ಡೈಲಿ ಲಾಗ್ ಪಾಡೊಂದಿಲ್ಲ ಯಾನ್ ದಾದ ಮನ್ಪೆ ದಾದ ತಿಂತೆ ಓಡೆ ಪೋಪೆ ಎದ್ದು ಕೊಡ್ತು ಬರ್ಪೆ ಅವಿ ಸೊ ನನ್ನ ಪೋಯಿ ಪಕ್ಕ ತಿಕ್ಕದ ಒಂದು ನೀರು ತುಲೆ ನಮ್ಮ ಗುಯದಲ್ಪಾಡ್ದು ಬರ್ಪನ ಹಿಂಚ ಯಾನ್ ಕುಟ ಪಿರಪ್ಪ ಒಂದುಲ್ಲೆ ಒಂಜಿ ಗುಜ್ಜುಂಡಿಗೆ ಮಾಮಿ ಪಂಡೇರು ನೆಟ್ಟೆ ಸಾದಿ ಉಂಡ ಇಜ್ಜ ಮಾರಿ ಪೂರ ಉಂದಾತು ಅವು ನವಿಲು ತುಲೆ ಕುಲ್ದು ಅದೇ ಐಕಲ್ ಒಂದು ಮಂತೊಂದುಲ್ಲ ಡ್ರೈ ಮಂತೊಂದುಲ್ಲೇರು ಅಕಲ್ನ ಬಾಡಿ ನುಂಗ ಒಂದುಲ್ಲೇರು ಅದೇ ಒಂಜೊಂಜೆ ನೆಟ್ಟು ಕುಲೊಂದ ಮಾಮಿ ಗುಜ್ಜುಂಟು ಪಂಡೇರು ಅಂಚ ನೆಟ್ಟ ಅದು ಪೊರ ಮುಟ್ಟ ಅಲ್ಲ ಮಾಮಿನಂತ ನಾಯಿ ಬಿಡ್ತೇರು ತೊಟ್ಟೆನು ಪತ್ತೊಂದಿ ಫುಲ್ಲು ನೀರೇ ಕಂಡ ಪೂರ ನೀರು ತುಳಿ ಒಂದು ಕಂಡ ಬರಿ ಕಟ್ತದ ದಪ್ಪರಂಡು ಒಂದು ಪುನಿ ಮಾತ್ರ ಎಲ್ಲಿ ಆತುಂಡು ಬರಿ ಕೆತ್ತದು ಇಂಚ ಅದು ಬರ್ತೀನಿ ನಾನು ಮಾಮಿನ ಇಲ್ಲದ ಪಿರಾಡದು ನಿಮ್ಮೂಲು ಇಂಬೆ ಗೊಬ್ಬುನು ಮೂಲ್ದಾದ ಅನ್ಪುನ್ ಬಿ ಓ ಈ ನೆಟ್ಟೆ ಬರ್ಪುನೈಕಿ ಆ ನೈಟೇನೆ ಪೋತುವೆ ಯವ್ವ ಈ ಬಜ್ಜಿ ಅನಿತ್ತೆ ಹೊಟ್ಟೆಂದು ಪೋ ನೆಕ್ಕೆ ಪುಡಿ ಮೊಕಲ್ತಲೆ 2 ಜನ ಬ್ಲಾಗ್ ಹಚ್ಚಿ ಕಟಿಂಟ నీకు పూ దిల్లాడు కుల్లరా పూజా లక్ ఆయన ಬಿಡ್ತೇರು ಮಾಮಿನಲ್ತ ಅಂಚಾಕಲ್ ಗೊಬ್ಬು ಎನ್ನ ಪೀರ ಬಿಡು ಪೂಜೆ ಇತ್ತೆ ಇದು ಲಿಕ್ಕಲಾತಿಗೆ ಗೊಬ್ಬಿ ಮಾರಯ್ಯ ಎನ್ನೊಟ್ಟು ದಯ ಬರ್ತಾರ ಅಯ್ಯೋ ಏನನ್ನ ಮಗತ್ ಬಾಡ್ವೇರ ಅಂತ ಒಂಜಿ ಸುತ್ತಾನ್ ಬತ್ತೇನ ಹಿಂಗೆ ಗುಜ್ಜೆ ತಿಕ್ಕಂದೆ ಮಾಮಿ ಕೊರಿಯರು ಅಂಚ ಇತ ನೆಟೇನೆ ಪಿರ ಪೋಂದುಲ್ಲ ಆ್ಯಕ್ಚುಲಿ ನಂಚ ಮಾರ್ಗ ಅದು ಬರ್ಪುನು ಮೊಗುಲ್ ರಜ್ಜನೆನ್ನ ಪಿರಾಡೆ ಬರ್ತಾರತ್ತ ನಾ ಇಲ್ಲಿ ಅದೇ ಪೋಯಂಡ ಯಾವ ಮಾರ ಅಂಚ ಐತೆ ದೊಡ್ಡ ಮನೆ ಪೋದು ಬೊಕ್ಕನೆ ತಿಕ್ಕುವೆ ಗುಜ್ಜೆ ಒಂಚೂರು ದುನ್ನುಂಟು ಅರ್ಧ ಗುಜ್ಜೆ ಬತ್ತದು ಆಂಡ್ ಬಂಜಿನ ಕ್ಯಾಂಡ್ ಎಂದು ದೊಡ್ಡಮ್ಮ ಕುಂದಾದಿ ತಿತ್ತೇರು ಇಂದಿದ ಪೊಡಿ ಐನ್ ಪರ್ನ್ಯ ಆಂಡೈತೆ ಕರೆಂಟ್ ಇಜ್ಜಿ ನಂಗೆ ಗಂಟೆ 6:40 ಆಂಡ್ ಕರೆಂಟ್ ಕಾಡ್ಪೋತುಂಗೆ ನಲ್ಲ ಬೈದಿಜ್ಜಿ ಅಂಚ ಅಡ್ಡೆ ಗಾಡಿ ಪಾರ್ದಿತ್ತೇರು ಆ ಗುಜ್ಜೆನ ಕರೆಂಟ್ ಬರಂದೆ 3 ಲೆಕ್ಕಲ ಇಜ್ಜಿ ಕರೆಂಟ್ದ ಧೈರ್ಯ ಇಜ್ಜತೆ 3 ಬೊಕ್ಕ ಕೆಟ್ಟುಂಡ ಹಾಳಾಪುನತ ಅದಕ್ಕೋಸ್ಕರ 3 ಜನಲ್ಲ ಇನ್ನು ಕುಂಟು ನುಗ್ಗುದ ಕರೆಂಟ್ ಬತ್ತಂಡ 3 ಇಜ್ಜಿಂಡ ಆಗುತ್ತಿಜ್ಜಿ ದಾದಂದು ತೂಕ ಬೊಕ್ಕ ಕರೆಂಟ್ ಕಚ್ಪುಲ್ 6 ಉಂಟು ಅಂಚ ಗೈಸ್ ಬೊಕ್ಕ ತಿಕ್ಕುವೆ ಕರೆಂಟ್ ಬೈತು ಜೊತೆ ಅಂಚ ಅಕ್ಷತ ಅಂದಕ್ಕಿಂದೆ ತಜಂಕ್ ಅಂಚ ತಜಂಕ್ ವೆಜ್ಜರ ಬಿದ್ದಾಡ್ನಿತ್ತೆ ಬಯ್ಯಾಗೆ ಇತ್ತೆ ಅವು ಮುದ್ದಾದಿಪ್ಪುಂಗೆ ಅವು ನಾಚಿಗೆ ಮುಳ್ಳುದಲೆ ಕಾಣೆ ನಾಚಿಗೆ ಮುಳ್ಳುದಲೆ ಕತ್ತದೆ ಮುಟ್ಟುನಾಗ ಮುದ್ದಾಪು ಜತವು ಬಯ್ಯ ಮಾತ್ರ ಮುದ್ದಾಪು ನಾಚಿಗೆ ಮುಳ್ಳು ಮುಟ್ಟುನಾಗ ಮುದ್ದಾಪು ಒಯ್ಟ ಹಾಂ ಒಯ್ ಬೊಕ್ಕ ಒಂಜಿ ತೋಜ ಎಲ್ಲಿಯ ಬಾರಿ ಪೂಂಬೆ ಹತ್ತನ ಕಾಯಿ ಹತ್ತಿಜಾ
ನಿಕ್ಲೆಗೊಂಜಿ ತೋಜವೆ ವಿಚಿತ್ರ ವಿಸ್ಮಯ ಉಂತುಲೆ ಎತ್ತು ಮಲ್ಲ ಬಾರಿಡು ಪೂಂಬೆ ಆತಂಡು ಕಾಯಿ ಆತಜಿ ಖಾಲಿ ಪೂಂಬೆ ಆತಂಡು ನನೊಲ್ಲ ಆಪುಂಡದಾದನ ಕಾಯಿ ತೂಕ ಎಲ್ಯ ಅವು ಎಂಚ ಪಂಡ ಅವು ಮಲ್ಲ ಬಾರೆನೆ ಆರು ಕಡ್ತದ ಐಟು ಕುಡ ಸಿರಿ ಬತ್ತದ ಐಟು ಪೂಂಬೆ ಆತದ ಇವತ್ತು ಎಲ್ಲಿ ಉಂಡತ್ತಿತ್ತಲೆ ದೈ ಅಂಚ ಆಯ್ತು ನಾ ಖುಷಿ ಆಗ್ಬಿಡಿ ಎಲ್ಲಿ ದೈಟ್ ಪೂಂಬೆ ಆತನ ಅದೇ ಹಾ ಹೌದು ಒಂಜಿ ಬಾರೆನ್ ಕಡ್ತದನು ಆಯ್ತಾ ಮಿಕ್ಸ್ ಬೈ ಬೆಂಡೆಕಾಯಿ ಬಿತ್ತಬಾರ್ದು ಈ ತುಂಡು ಅವು ಪಂಡ್ರಾಬ್ಜಿ ಬರ್ಸೋಗ ಅದೇ ಗೈ ದೈ ಗಟ್ಟಿ ಕೂಡ ನಾನು ಮಲ್ಲ ಜಂತಲೆ ಕವತ್ತೆ ಉಳ್ಕೊಂಡ ಭತ್ತ ಒಲ್ಪ ತಜಂಕ್ ಬೈಯದ ಗಾಯ್ಸ್ ತಜಂಕ್ ಬಾಕಿಲ್ ಬಾಡ್ದು ನಿಮಗೆ ನಮ್ಮ ಬಾಕಿಲ್ ಬಾಡ್ದುಂಡದ ಕೊಯ್ಯ ಒಂದು ಬಾಕಿಲ್ ಬಾಡ್ದು ನಿಮಗೆ ಇಂದೆ ಮುದ್ದೆ ಆಜಿ ಗಂಟೆಗ ಮುದ್ದೆ ಅಂಡ ಇಂಚೆ ಉಂಡಿ ನೀರೇ ಕಾಡು ಉಂಡು ಉಂಟುನ ಅಂಡ ಎಡ್ಡೆ ತೋಜು ಅಡಿಕಿದಲ್ಲ ಪುರಿಂಡ ಪಟ್ಟುಂಡ ಹಾಗೆ ಬಾಕಿಲ್ಲ ಅಲ್ಲ ನಾಚಿಕೆ ಮುಂಡಿಲ್ಲ ಬಾಕಿ ಅಂದಾವು ಮುಂಡಿಲ್ಲ ಅಡಿತ ಹೋಗ್ತೋದು ಕಜದ ಎಡ್ಡೆ ಹೊರಕ್ಕೆ ಮಾತ್ರ ಇತ್ತು ಕೊಯ್ಯ ಕೆತ್ತಾನ ಬಿಡ್ರೆ ಇನ್ನು ಬಯ್ಯಾನಕ ಚೂರು ಪಿದಾಯಿ ಕಟ್ಟುವೆ ಬೊಚ್ಚಿ ಏನಾಯ್ತು ಬಿತ್ತಿದೇರಾ ಬಿತ್ತಿದೇರು ಬಚ್ಚಿ ಬರ್ಸ ಬರ್ಪುನ ಅಂದಾಜಿ ಗಾಳಿ ಬರೋದುಂಡು ಗಾಳಿ ಕರೆಂಟ್ ಬತ್ತಿಂಡ ತುಕ ಹಿಂಗೆಲ್ಲ ಗುಜ್ಜೆ ಬರಿ ಉಂಡು ಅಂದು ತುಲೆ ಬಯ್ಯದ ಸೀನ್ ಎಷ್ಟು ಚಂದ ಇವಳು ಯಾರ ರಾಣಿ ಮಗಳು ನನ್ನವರ ಒಂದು ಮನ್ ಸೇವ್ ಧೈರ್ಯತ್ತ ಸ್ಪೆಷಲ್ ಮನ್ಪಡು ಪೂರ ಹೆಂಗಂಜಿ ಮರಿಯಲ್ಲ ನಂಗೆ ಪೂರ ಸ್ಪೆಷಲ್ ಮನ್ಪುಡು ಅಂಚನೆ ಕಂಟೆಂಟ್ ಲಾಕೊಂಡತ್ತೆ ಒಂಜಿ ಅಂತಲೇ ಪೂ ಸಕೊಂಡತ ಅಂದಂದು ಬರ್ಸ ತೋಜಿಂಡು ಗಾಯ್ಸ್ ಮಸ್ತ್ ಡಾರ್ಕ್ ಆತನು ಫುಲ್ಲು ಮತ್ತೆ ಜೋರು ಬರ್ಸ ಬರ್ತದೆ ಏನ್ ಪೋಪೆ ಬರ್ಸ ಬರೋಡ್ದುಂಡು ಬರ್ಸ ಗೊಬ್ಬೆದಿ ಒಂದು ಬರೋದು ನೆಟೆ ಲಾಸ್ಟ್ ಟೈಮ್ ಬುಡ್ದಿತ್ತೇವರ ನಾವೇ ಕೊಡೆ ನಲ್ಲ ಉಂಡೆ ಎಂದ ಅಲ್ಲಿತ್ತು ಕೂಡ ಜಾರು ಅಲ್ಪ ಜಾರುಂಡು ಲಾಸ್ಟ್ ವ್ಲಾಗ್ಲ ಉಂಡು ಬುಡ್ದಿನ ಇಜ್ಜಾಯ್ತು ಸೀನ್ ಈಗ ನನ್ನ ಫೋಟೋ ಹಚ್ಚಿ ಹಾಯ್ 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 ಲಾಗಿವೆ ಮಿತ್ತೆ ಹಾಯ್ ಒಳ್ಳೆ ನಿನ್ನ ಅಣ್ಣೆ ಒಳ್ಳೆ ಅಣ್ಣಗ ದಾದಾತೀನಿ ಅಣ್ಣಗ ಹುಷಾರಿದ್ದತ ದಾದಾತುಂಡು ಆಯ್ ದೂರ ಹೋತುನು ಗಲಾಟೆ ಅನ್ಪಾರೆ ಮನ್ಕೊಂತಿಲ್ಲ ಆಯ್ ಕುಡೋರಿ ನಾಯಿ ಪೆಟ್ಟು ಮನ್ಪಾರೆ ಪೋತುನು ಬೇತೆ ನಾಯಿ ನೊಟ್ಟುಗು ಆಗಿತ್ತೆ ಹುಷಾರಿಜ್ಜಿ ಅವಳು ಕೊಟ್ಟೆ ಅಡ ಜೊತೆ ಒಂದೇ ಆಗ ತಾಗದುನು ಪಾಪ ಬೇನೆ ಆತುನಲ್ಲಿ ಜೊತೋನು ನಮ್ಮಲು ಓಡೆಗೆ ತಾಗದುನು ಬೇ ಬೊಕ ದಾಯಿ ಪೋತುನು ಲಡಾಯಿ ಮನ್ಪಾರೆ ಇತ್ತೆ ಲಕ್ಕುಜಿ ನೆಟೇನೆ ಜೊತೋನು ಈ ಪೋಚಿ ನಾನ ಗಲಾಟೆ ಅನ್ಪಾರೆ ಆಯ್ ಪೋಪುಜಿ ಆಯ್ ಮೂಲೆ ಮಲಿ ಪಾತೆರ್ನ ಗಾಯಿಗೆ ವಾ ಖುಷಿ ಆಪು ದಾ ಓಟಿ ಮ್ಯಾ ಮ್ಯಾ ಪಂಡೋಲು ಮೀನು ಕಂತೆಂದ ಚಜಂಕವು ಚಜಂಕು ಜೇ
자장크 뭐자니까? 네. ಪಾಪ ಅಂಚ ಗೈಸ್ ಕರೆಂಟ್ ಲೆಜ್ಜಿ ಇಂಚಿಡು ಗುಜ್ಜೆ ಇಂಚೆನಂಡು ಅರಿಪಾಡ್ದು ನಂಚೆನಂಡು ಕಜಿಪಾತಿಜಿ ಇಂಚಿಡು ಬರ್ಸಾತು ಬೊಲ್ಲ ನನ್ನ ಮೀಪುನ ಮೀದ ಕುಲೋನ್ನ ಕಜಿ ಪಂಡಲ್ದಲ್ಲ ಕೆತ್ತೀನು ಒಂದು ಮಂತ್ ತಿನ್ನೋಲಿ ಪಕ್ಕ ಗುಜ್ಜೆ ಎಲ್ಲ ಕಾಂಡೆ ಮಿನಿ ಮಂಪುನು ಕಾಂಡೆ ಹಾಕೊಂಡ ಇಜ್ಜಿನ ಬಯ್ಯಡೆ ಫೈನಲಿ ಕರೆಂಟ್ ಬರ್ತನೆ ಇಂಕ್ಲೆಗ್ ಇತ್ತೆಂಗಲ್ ಗುಜ್ಜೆ ಮೂರ್ತು ಈ ನಾನ್ಪುನ ಪಚ್ಚಿರೆ ತುಂಡು ತುಪ್ಪ ಅವು ಜೀರೆ ಬೊಡ್ಚಿ ಚುರು ಮೂರ್ಗ ರಪ್ಪ ಕಡೆ ಕರೆಂಟ್ ಬತ್ತಿನ ಹತ್ರ ಮನ್ಪುಲೆ ಪಂಪು ನೀರ್ಲ ಇಜ್ಜಿ ಕರೆಂಟ್ ಇಜ್ಜತೆ ಅಂಚಾತ ಠೀ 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 ಕಡೆ ಒಂದುಲ್ಲೆ ತುಲೆ ಅರಿ ಪಾಣ್ಣು ಕಡೆಪ್ಪುನು ಬೊಕ ಪಚ್ಚಿರ್ ಪಾಣ್ಣು ಅಂಚನೆ ಮೂಲು ರತ್ತ ಕಡೆಯೆ ನೆಕ್ಕು ಚೂರು ಬೆಲ್ಲ ಪಾಡಿಯೆ ಬೊಕ ತಾರಾಯಿ ಬೊಕ್ಕ ಪಾಡ್ರೆ ಒಂದು ಬೆಲ್ಲ ಅರಿ ಉಪ್ಪು ಬೊಕ ಪಚ್ಚಿರು ಅದೇನೆ ಕಡೆಯಿನಿ ಚೂರು ನೀರು ಪಾಡಿಂದು ಈ ಲೋಟಡಿ ಅನ್ನೊಂದು ಚೂರು ನೀರು ತೆತ್ತೊಂದೆ ಆತೆ ಸಣ್ಣ ಐಜಿಂಡ ನೀರು ಪಾಡೋಡು ದಯಪಂಡೊಂದು ಗಟ್ಟಿ ಪಚ್ಚಿರತೆ ಇಜಿಂಡ ತಿಕ್ಕಂಡ ಮಿಕ್ಸಿಗೆ ನಮ್ಮ ಕಡೆನಾಗ ಇತ್ತೆನಕ್ಕೆ ನೀರು ಪಾಡ್ದಿಜ್ಜಿ ಖಾಲಿ ಪಚ್ಚಿರ್ಲ ಅರಿಲ್ಲ ಪಾಡ್ನಿ ಸಣ್ಣ ಅಂಡು ನೆಕ್ಕು ಚೂರು ನೀರು ಪಾಡಿಯ ಚೂರು ನೀರು ಪಾಡ್ನಿ ದಯಪಂಡ ನಮ್ಮನ ಮಿಕ್ಸಿಲ ಹಾಲಾರೆ ಬಲ್ಲಿಯತೆ ಅವು ಗಟ್ಟಿ ತಿಕ್ಕಿಜಿಂಡ ಗರ್ರ ಪಂದು ಬೊಕ್ಕ ಬ್ಲೇಡ್ ಕಟ್ಟಾಪನ ಚಾನ್ಸ್ ಎಲ್ಲ ಇಟ್ಕೊಂಡು ಅಂಚ ಇದ್ದ ಕಡೆಕ್ಕ ಫಸ್ಟ್ ಬೊಕ್ಕ ಕರೆಂಟ್ ಪೋಂಡ ಬಂಗಾಪ ಹಾಯ್ ಆಂಡಿ ಕಾರ್ಯ ಏತಾಂಡು ಗೊತ್ತುಂಡೆ ನೀ ಈ ತಾಂಡ ಅಟೊಂತೆ ಬಂದ ಒರಿಡ್ ಅವು ಮಸ್ತ್ ಮನ್ಪರ್ಲ ಬಂಗಾಪ ಆಯ್ತು ಮತ್ತೆ ದೀಂಡಲ ಬಂಗಾಪುಂಡು ರೆಡೆ ಜನಿಗೆ ಕುಡತೆ ಅವು ಎಲ್ಲೆಗ್ಲ ಒರಿ ಉಂಡು ಅಂಚ ದೋಸೆ ಮಾಡ್ತಂದುಲ್ಲ ಬಂತದ ಒಂಜಿ 4-5 ದೋಸೆ ಅವು
ಅಂಚ ಗೈಸ್ ಏನಿತ ಲಾಗ್ ಈತೆ ನಿಮಗೆ ಇಷ್ಟ ಒಂದೇನು ಇಷ್ಟ ಒಂದು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚನೆ ಏರ್ಪುರ ಏನ ಚಾನಲ್ ಅನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾಯ್.